ನಮಸ್ಕಾರ ಮಾತೆರೆಗ್ಲ ಕೂಡೋರ ಎನ್ನ ಚಾನೆಲ್ಗೆ ಸ್ವಾಗತ. ಇನಿ ಯಾನ್ ಒಂಜಿ ಪಸಾತ್ ರೆಸಿಪಿ ತೋಪಂದುಲ್ಲೆ ಒಂದು ಮಹಾರಾಷ್ಟ್ರದ ತುಂಬ ಫೇಮಸ್ ಡಿಶ್ ಅವು ವಡಪಾವ್. ಈ ಬರ್ಸಕಾಲಡ್ ಇಲ್ಲಡ್ ಮಾತೆರೆಗ್ಲ ಬೆಚ್ಚ ಬೆಚ್ಚ ವಡಪಾವ್ ಬಯ್ಯದ ನಾಷ್ಟಕ್ಕೆ ತಿಂದರೆ ಮಸ್ತ್ ಲಾಯ್ಕ್ ಆಪುಂಡು. ಬಲೆ ನಮ ಇತ್ತೆ ವಡಪಾವ್ ಮನ್ಪುನ ವಿಧಾನ ತೂಕ ಮೂಲ್ ಇತ್ತೆ ಯಾನ್ 4 ಬಟಾಟ ಗೆತ್ತೊಂದೆ. ಬಟಾಟಾಗ್ ಯಾನ್ ಆಲ್ರೆಡಿ ಬಾಯ್ಲ್ ಮನ್ ಗೆತ್ತೊಂದೆ. ನೆತ್ತ ನಮಕ್ ಇತ್ತೆ ಚೂಲಿಗೆ ಎಪ್ಪರುಂಡು और ಚೂಲಿಗೆ ಎತ್ತದ ನೆಕ್ ಸ್ಮ್ಯಾಶ್ ಮನ್ಪರುಂಡು. ಐಡ್ ಬಕ್ಕ ನಮಕ್ ನೆಕ್ ಇನೇನ ಆ್ಯಡ್ ಮನ್ಪರುಂಡು ಅವು ನಮ ತೂವನ್ಗ ಬಲೆ. ಮೂಲ್ ಯಾನ್ 7 ಲಸುನ್ ಗೆತ್ತೊಂದೆ ಚೂಲಿಗೆ ಎತ್ತದು. ಮೂಲ್ 7 ಮುಂಚಿ ಗೆತ್ತೊಂದೆ. ಖಾರ ಕಮ್ಮಿ ಜಾಸ್ತಿ ಮನ್ಪೊಲೀರು. ಮೂಲು ಒಂಜಿ ತುಂಡುದಾಡ್ತ ಸೂಂಟಿ ಗೆತ್ತೊಂದೆ. ಮೂಲ್ ಯಾನ್ ಪೂರೇಕ್ಲ ಕಟ್ಮಂದ್ ಗೆತ್ತೊಂದೆ. तो मूल यान ಹೆಚ್ಚು ಬಾರಿ ಕಟ್ಮಂದ್ ಗೆತ್ತೊಂದು ಜೀರ್ತು ಯಡ ದ್ಯಾಗ್ ನೆಕ್ ನಮಕಿತ್ತೆ ಕೂಟ್ನಿ ತುಲೆ ಪಾಡ್ದು ಕೂಟರನ್ ಪೂರೇಕ್ಲ ಇರೆಗ್ ಬೋಡಾಂಡೆ ಇರ್ ನೆಕ್ ಕ್ರೇಟ್ಲ ಮನ್ಪೊಲಿ ಬಟ್ ಕೂಟ್ನೀಡ್ ಪಾಡ್ನೇಟ್ ಐತೆ ಒಂಜಿ ಫ್ಲೇವರ್ ಬೇತೆನೆ ಬರ್ಪುಂಡು. ಮೂಲ್ ತುಲೆ ಯಾನ್ ಪೂರಲ ವಸ್ತು ಇತ್ತೆ ಕೂಟ್ನಿ ತುಲೆ ಪಾಡ್ದಾತ ನೆತ್ತ ಒಂಜಿ ಇತ್ತೆ ಯಾನ್ ಪೇಸ್ಟ್ ಮನ್ಪೆ ಕೂಟುದು ಇರೆಗ್ ಯಾನ್ ತೆಪವೆ ಅಂಚೆ ಮನ್ಪುನ್. ಮೂಲ್ ತುಯಡ ಇತ್ತೆ ಯಾನ್ ಪೂರಲ ಗುದ್ದದ್ ಲಾಯ್ಕಡ್ ಗೆತ್ತೊಂದೆ ಲಾಯ್ಕಡ್ ಒಂಜಿ ಪೇಸ್ಟ್ ದಕ ರೆಡಿ ಆತನ್ ಇರ್ ತುಯಡ तुले वंजी पेस्ट दका लायक रेडी आतन पूरा लायकड गुद्ददे तो इंचेने नमक इत्ते वंजी पेस्ट रेडी मन्पन लायकड गुद्दद नेक. मूल तुयड नम बायल मंदिन बटेटाग स्मैश मंद नेक ಹೆಚ್ಚು ಸ್ಮ್ಯಾಶ್ ಮನ್ಪರ್ ಇಜ್ಜಿ ಒಂತೆ ಇಡ್ಕ ಇಡ್ಕ ನೆಕ್ ದಿ ಒನ್ಲೆ ಹೆಚ್ಚು ಸ್ಮ್ಯಾಶ್ ಮನ್ಪೋಡ್ಚಿ ಒಂತೆನೆ ಸ್ಮ್ಯಾಶ್ ಮನ್ಪರ್ ನೆಕ್ ನಮಕ್ ಇತ್ತೆ ನಮ್ಮ ವಡಾತ ಮಸಾಲ ರೆಡಿ ಮನ್ಪಗ ಐಕೆ ಏನತ್ತೆ ಒಂಜಿ ಬಣಲೆಗೆ ಎತ್ತಂದೆ ಬಣಲೆಗೆ ಒಂತೆ ಎಣ್ಣೆ ಪಾಡ್ದೆ ಎಣ್ಣೆ ಬೆಚ್ಚ ಆಯ್ನಕ್ಕನೆ ನಮಕ್ ನೆಕ್ಕಿತ್ತೆ ರಾಯ್ ಪಾಡ್ರನ್ ಎಣ್ಣೆ ಬೆಚ್ಚ ಆಯ್ನಕ್ಕನೆ ಮೂಲಿತ್ತೆ ರಾಯ್ ಪಾಡಂದುಲ್ಲೆ ರಾಯ್ ಪೊತ್ತಿನ ಇರೆಗ್ ಆವಾಜ್ ಬತ್ತಿನಕ್ಕನೆ ಕಡಿಪತ್ತ ನೆಕ್ ಆ್ಯಡ್ ಮಾಡ್ಲೆ ಒಂತೆ ಕಡಿಪತ್ತ ಪಾಡ್ಲೆ ಕಡಿಪತ್ತ ಪಾಡ್ದಾಗ ಮೂಲ್ ನಮ್ಮ ಜೋ ಪೇಸ್ಟ್ ಮಂದಿತ್ತತೆ ಅವು ನಮ್ಮ ನೆಕ್ಕಿತ್ತೆ ಆ್ಯಡ್ ಮನ್ಪಗ ಆ್ಯಡ್ ಮಂತ ನೆಕ್ ಲಾಯ್ಕಡ್ ಮಿಕ್ಸ್ ಮನ್ಪ್ಲೆ ಎಣ್ಣೆಡ್ ಒಂಚೂರು ಪೊರ್ತು ನೆಕ್ ಕಾಯಡ್ ಮೂಲಿತ್ತೆ ಒಂತೆ ಮಂಜುಲ್ ಬಿರ್ಕಲಿ ನೆಕ್ ಮಂಜುಲ್ ಪಾಡ್ನೆಕ್ಕನೆ ನೆಕ್ಲ ಲಾಯ್ಕ ರೆಡ್ ಮಿರಿಶ ತಿರ್ಗಾಲೆ ಮೂಲ್ ನಮ ಇತ್ತೆ ಸ್ಮ್ಯಾಶ್ ಮಂದಿನ ಬಟೇಟಾ ಪಾಡ್ಗವ್ಲಾಯ್ ಮೂಲ್ ಇತ್ತೆ ಬಟೇಟಾಗ ಬೊಕ ಮಸಾಲಾಗ ಒಟ್ಟುಗು ಲಾಯ್ಕಡ್ ಮಿಕ್ಸ್ ಮಂತೊನ್ಲೆ ಮೆಲ್ಲ ಮೆಲ್ಲ ನೆಕ್ ತಿರ್ಗವನು ಪೂರೇಕ್ಲ ಲಾಯ್ಕಡ್ ಮಿಕ್ಸ್ ಮಂತೊನ್ಲೆ ಮೂಲ್ ನಮನ ಇತ್ತೆ ಬಟೇಟಾ ಬಕ ಮಸಾಲ ಜೊ ನಮ ರೆಡಿ ಮಂದ ಅವು ಲಾಯ್ಕಡ್ ಮಿಕ್ಸ್ ಆತಂಡು ಇರ್ತು ಯಡ ಇತ್ತೆ ಮೂಲ್ ಒಂಚೂರು ಉಪ್ಪು ಪಾಡ್ಲೆ ಉಪ್ಪು ಪಾಡ್ದಾಕ ನೆಕ್ ಕೂಡ ಒಂಜಿ ಸತಿ ಮಿಕ್ಸ್ ಮಂತೊನ್ಲೆ ಲಾಯ್ಕಡ್ ಬಟಾಟ ದೊಟ್ಟು ಉಪ್ಪು ಲಾಯ್ಕಡ್ ಮಿಕ್ಸ್ ಮಂತಾಯ್ ಬಕ್ಕ ಇಡೆಗೆ ಗ್ಯಾಸ್ ಬಂದ್ ಮಂತ್ ದೀಲೆ ಒಂತೆ ಪೊರ್ತುಗು और नेक ಒಂಚೂರು ಚಪ್ಪೆ ಆರೆ ಬುಡ್ಲೆ ರೂಮ್ ಟೆಂಪ್ರೇಚರ್ಡೆ ಮೂಲ್ ತುಲೆ ನಮನ ಇತ್ತೆ ವಡಾತ ಮಸಾಲ ರೆಡಿ ಆತಂಡು ಲಾಯ್ಕಡ್ ಚಪ್ಪೆ ಆತಂಡು ಇತ್ತೆ ಯಾನ್ ನೆತ್ತ ಒಂಜಿ ಉಂಡೆ ಮಂತೊಂದುಲ್ಲೆ तो ಮೂಲ್ ಒಂತೆ ಬಟೇಟದ ಮಸಾಲ ಗೆತ್ತೊನ್ಲೆ ನೆಕ್ ಇಂಚ ಉರುಂಟು ಕೈಟ್ ತಿರ್ಗವನ್ಲೆ ಮಸ್ತ್ ಸಿಂಪಲ್ ಉಂಡು ದಾಲಲ ಇಂತ ಹಾರ್ಡ್ ಆ್ಯಂಡ್ ರೂಲ್ ಟೆಕ್ನಿಕ್ ಇಜ್ಜಿ ಸಿವ್ ಇಂಚ ಉರುಂಟು ಕೈಟ್ ತಿರ್ಗವನ್ ಇಪ್ಲೆ ಬಾಲ್ಸ್ ಬೇಸಿಕ್ಲಿ ಬಾಲ್ ದಾಕ ಮನ್ಪರುಂಡು ಕುಡೊಂಜಿ ಕೈಗೆತ್ತು ನೆಕ್ಲೆಂಚ ರೌಂಡ್ ತಿರ್ಗಾಲೆ ಒಂಜಿ ಶೇಪ್ ಕೊರ್ರೆ ನೆಕ್ ಊರುಂಟು तो ಮೂಲ್ ತುಲೆ ಒಂಜಿ ಬಾಲ್ ದಾಕ ಶೇಪ್ ತಿಕ್ಕಂಡು ನೆಕ್ ಇಂಚನೆ ನೆಕ್ ಸ್ಲೋಲಿ ಮೆಲ್ಲ ಮೆಲ್ಲ ಪೂರ ಸೈಡ್ಲ ತಿರ್ಗವೊಂದು ತುಲೆ ಮೂಲ್ ತುಲೆ ನಮನ ಫಸ್ಟ್ ಬಟೇಟಾ ವಡ ರೆಡಿ ಆಂಡ್ तो ಇಂಚನೆ ನಮಕ್ ತಿರ್ಗವೊಂದು ನೆಕ್ ರೆಡಿ ಮನ್ಪರುಂಡು ಇರೆಗ ಕುಡೊಂಜಿ ಬಟೇಟಾ ವಡ ಅಂಚನೆ ರೆಡಿ ಮಂತೇಪಾವೆ ಮೂಲ್ ಒಂತೆ ಆ್ಯನ್ ಸ್ಟಫ್ ಗೆತ್ತೊಂಡೆ ಜಾಸ್ತಿ ಮಲ್ಲಲೆ ಜಾಸ್ತಿ ಕಿಂಜಲ ಅನ್ಪರೇಜಿ ಮೀಡಿಯಮ್ ಸೈಜ್ದನೆ ಮನ್ಪ್ಲೆ ಬಾಲ್ಸ್ ಇಂಚ ರೆಡ್ ಸೈಡ್ಲ ತಿರ್ಗಾಲೆ ಪೂರ ಸೈಡ್ಲ ಮೂಲ್ ಕುಡೊಂಜಿ ಕೈಗೆತ್ತೊಂದು ನೆಕ್ ರೌಂಡ್ ಕೈ ತಿರ್ಗಾಲೆ ಒಲ್ಲ ಬಾಯಿ ಬುಡ್ರೆ ಬಲ್ಲಿ ನೆತ್ತ ಮೂಲ್ ತಿರೆ ನಮನ ಕುಡೊಂಜಿ ವಡಲ ರೆಡಿ ಆಂಡ್ ಅಂಚನೆ ಯಾನಿರೆ ಬಾಕಿದಲ ವಡ ರೆಡಿ ಮಂತೇಪಾವೆ ಮೂಲ್ ತುಲೆ ನಮ್ಮನ ಬಾಕಿದ ವಡಲ ರೆಡಿ ಆತಂಡು ಇರ್ತು ಯಡ ಇತ್ತೆ ನಮಕ್ ನೆಕ್ ಒಂಜಿ ಕೋಟಿಂಗ್ ರೆಡಿ ಮನ್ಪರಂಡು ಅವುಂಡು ಬೇಸನ್ದ ವೈಕ್ ನಮ್ಮ ಬಟೇಟಾ ಕಲತ್ತದು ಎಣ್ಣೆಡ್ ಬುಡ್ಪ ತೋ ಅವು ರೆಡಿ ಮನ್ಪುಗ ಬಲ್ಲೆ ಮೂಲ್ ಇತ್ತೆ ಆನ್ ಒಂಜಿ ಬಾಜನೆ ಗೆತ್ತೊಂದೆ ನೆಕ್ ಇತ್ತೆ ನಮ್ಮ ಒಂಜಿ ಕಪ್ಪುದಾತು ಬೇಸನ್ ಪಾಡ್ಗ
मूल वंते इत्ते उप्पु पाडले मूल वंते मंजुल पाडलेत्ते मूल इत्ते चूर बेकिंग सोडा ऐड मनप्ले बेकिंग सोडा चूर ऐड मनप्ले ಹೆಚ್ಚು ऐड मनपोडचीर मूल तूयड एना क्वांटिटी एद्गेतुंदे मूल यान चूर इत्ते हींग ऐड मनतुंदुल्ले इत्ते नेक पूरेग्ला कलपले मूल इत्ते ಒಂಚೂರು ನೀರು ಪಾಡ್ದು ನೆಕ್ ಲಾಯ್ಕ್ ಕಲಪಲೆ ಚೂರ್ ನೀರು ಪಾಡ್ದೆ ನೆಕ್ ಕಲಪಲೆ ಹೆಚ್ಚು ನೀರು ವರನೆ ಪಾಡೋಡ್ಚಿ तेग नमक ಹೆಚ್ಚು ನೀರ್ಲ ಮನ್ಪರೆಜ್ಜಿ और ಜಾಸ್ತಿ ಗಟ್ಟಿಲ ದಿಯರೆಜ್ ಅಂಚ ಚೂರ್ ನೀರು ಪಾಡ್ದೆ ನೆಕ್ ಕಲತ್ತೊನ್ಲೆ ಲಾಯ್ಕ್ ನೆಕ್ ತಿರ್ಗಾವನ್ಲೆ मूल इत्ते कुडंते चूर नीर पाड्ದು कुडोर लायक तिर्गावन्ले ಒಂಜಿ ಸ್ಮೂತ್ ಬ್ಯಾಟರ್ ದಕ್ಕ ನಮಕ್ ನೆಕ್ ರೆಡಿ ಮನ್ಪರುಂಡು ದೇಗ್ ನೆತ್ತುಲೆ ನಮಕ್ ವಡ ಕಲತ್ತದು ಎಣ್ಣೆ ಬುಡ್ರೆ ಉಂಡು तो मूल नमना बैटर लायक रेडी आतन सो इत्ते फ्राइंग प्रोसीजर गु पोका बले मूल यान ಒಂಜಿ ಬಣಲೆಗೆ ತೊಂದೆ ಬಣಲೆಗೆ ಯಾನ್ ಇತ್ತೆ ಒಂತೆ ಎಣ್ಣೆ ಪಾಡ್ದೆ ಎಣ್ಣೆ ಯಾನ್ ಒಂಚೂರು ಜಾಸ್ತಿ ಪಾಡ್ದೆ ದೇಗ್ ನಮಕ್ ನೆಕ್ಸ್ಟ್ ಇತ್ತೆ ಡೀಪ್ ಫ್ರೈ ಮನ್ಪರುಂಡು ವಡ मूल तने नमना कಡಲೆ ಹಿಟ್ಟು रेडी आतंडु इर तुयड़ नास्ती नीरला हत्तजी और दप्पला दीतजा तो मूल इत्ते नम वंजी बटेटा वड़ा गेतुंदुल्ला और ऐतुले कलपले लायकड पूरा साइडला तिरगाले लायकड नेत्तोले मिक्स मंतोन्ले मूल इत्ते बेच्चायिन एण्णेग सुरुत वड़ा पाडुंदुल्ले अंचने यान बाकिदಲ वड़ा इरते पाड्ದು मूल तुले कुडंजी बटेटा वड़ा यान गेतुंडे नेत्तुला लायकड कलपले पूरा साइडला तिरगाले लायकड कलत्तद उंदला एण्णेदुले पाड्बुड्ले अंचने कुडंजी बटेटा वड़ा पाडियान अंचने बाकिदಲ मंत्वे अंते मूल तुले ಒಂಜಿ ಸೈಡ್ ನಮನ ಬಟೇಟದ ವಡ ಕಾಯನ್ ಬೇದನ್ ಇತ್ತೆ ನೆಕ್ ಪಲ್ಟಿ ಮನ್ಪುಗ ಬೊಕ್ಕೊಂಜಿ ಸೈಡ್ಲ ಲೈಕಡ್ ಫ್ರೈ ಮಂತೊಂಗ ಇತ್ತೆ ಒಂಜಿ ಸೈಡ್ ತುಯಡ ಲೈಕಡ್ ಫ್ರೈ ಆನ್ ಬೇದಂಡು ಅಂಚೆ ನಮ್ಮ ಕುಣಂಜಿ ಸೈಡ್ಲ ಲೈಕಡ್ ಫ್ರೈ ಮಂತೊಂಗ ಮೂಲ್ ಇತ್ತೆ ನಮ್ಮ ಮೀಡಿಯಂ ಫ್ಲೇಮ್ ದೀದು ನೆಕ್ लायकड फ्राय मंतोन्ग रडला साइड नेक फ्राय मंतोन्ग ಒಂಜಿ ಸೈಡ್ ಆತನ ಇತ್ತೆ ಕುಡಂಜಿ ಸೈಡ್ ಆವನುಂಡು तो मीडियम फ्लेम दीद नेक लायकड फ्राय मंतोन्ले मूल तुले नमना बटेटा वड़ा लायकड कायन बेदंड इत्ते नेक यान किचन टॉवल गु गेतोन्वे ताकि जो एक्स्ट्रा एಣ್ಣೆ उंड अವು गैतोनाड सो मूल यान इत्ते नेक ट्रांसफर मनपे किचन टॉवल दोले अंचने बाकीदला वड़ा गेतोन्वे मूल इत्ते ना बाकीदा वडाला गेतोन्ग बरीना बटेटा वडाला नाम ट्रांसफर मंतोन्ग सो उनला लास्ट वडाला गेतोन्ग मूल नमना नाल्ला बटेटा वड़ा लायकड कायान बेदन इत्ते यान इरेक प्लेटिंग मनते प नमना वड़ा पाव अंचातन मूल तुले नमना बटेटा वड़ा रेडी आतन यान नेक ग्रीन चटनी दोट सर्व मंदे और सॉस दोट ईर नेक वरा पाव दोट टेस्ट मनप्ले पाव दोट वड़ा पाव मस्त लायक आपुन तिनरे ಎನ್ನ ವಿಡಿಯೋ ತೂಯಿನಾಗಲೇ ತುಂಬ ಥ್ಯಾಂಕ್ಸ್ ಆಯ್ನ ಸಿಂಪಲ್ ರೀತಿಡಿ ಯಾನ್ ವಡಪಾವ್ ಮನ್ಪರೆ ಪ್ರಯತ್ನ ಮಂದೆ ಪ್ಲೀಸ್ ನಿಕುಲ್ ಒಂದು ವಿಡಿಯೋ ತೂದಾಯ ಬಕ ಲೈಕ್ ಮನ್ಪ್ಲೆ ಏತ್ ಆಪಣ ಶೇರ್ ಮನ್ಪ್ಲೆ ನಿಗೋನ ಫ್ಯಾಮಿಲಿಡ್ ಫ್ರೆಂಡ್ಸ್ಗೆ ಬಕ ಎನ್ನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಇನ್ನಿತ ವಿಡಿಯೋಗೆ ಇಡೆಗೆ ಪೂರ್ಣ ವಿರಾಮ ಕೊರೊಂದುಲ್ಲೆ ಎಲ್ಲಡ ಮಾತೆಲ್ಲ ಸುರಕ್ಷಿತವಾದಿಪ್ಲೆ ಥ್ಯಾಂಕ್ ಯು